ರೆಡಿ ಮಲ್ತೊಂದುಲ್ಲೆ ಮೂಲು ನಾಲ್ ಪೂರಿ ಪಾಡ್ದ ಐತ ಮಿತ್ತ್ ಮಸಾಲೆ ಪಾಡ್ದೆ ಸೇಮಿ ಪಾಡೊಂದುಲ್ಲೆ ಸೇಮಿ ಪಾಡ್ದ್ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಅಂಚನೆ ಕಿನ್ನಿ ಕಿನ್ನಿ ಕಟ್ ಮಲ್ತಿಯೊಂದ ನೀರುಳ್ಳಿ ತುಲಿ ನಿಕ್ಲೆಗ್ಲ ಬಾಯಿಡ್ ನೀರು ಬರ್ಪುಂಡ ಎನ್ನ ವೀಡಿಯೋ ತೂದು ಇನ್ನೇ ಮಲ್ಪುಲೆ. ನಮಸ್ತೆ ಗೈಸ್, ಇಡಾಲ್ ದಿಂಜನ ಸೋಲ್ಮೇಲೋ ಮಾತಿಯರಿಗಲ ಈ ಶಾಲೆ ಜನ ಅಂಗನಡಿಗೆ ಆಗ ಮುರಾಣಿ ಬಿನ್ನೆರ್ಲಕ್ಕ ಪೋದು ಜ್ವರ ಜ್ವರ ಬತ್ತದ ಇತ್ತೆ ಶಾಲೆ ಬಾರಣೆಗೆ ಏನೊಂದು ಇಜ್ಜಿ ಮುಲ್ಪ ಮುಲ್ಪ ಶಾಲೆ ಪೋಯಿನ ಬಂಜಿ ಬೇನೆ ಕಂಟೆಲ್ ಬೇನೆ ಬರೋಣದಲ್ಲಿ ಕಂಟೆ ಬೇನೆ ಆತು ಸಾರಿ ದೊಂಡೆ ಬೇನೆ ಬರೋದಿಲ್ಲ ದೊಂಡೆ ಬೇನೆ ಬರೋದಿಲ್ಲ. ಅಂಚ ಮರಾಣಿ ಬೊಕ ಅಂಗನವಾಡಿ ಕಡಪುರ ಪೋನಗಲ ಅಂಚನೆ ನಾಯಿಲು ಪೂರ ಮಸ್ತ್ ಬೈದ ಆಯ್ಗ್ ಪೋಡಿಗೆ ಆಂಡ್ ಏತ್ ಒಂಜಿ ನಾಲೈನ್ ನಾಯಿಲು ಇತ್ತಂದ್ ಬಡ ಕಡಪುಡ್ದು ಪಿರ ವಾಪಸ್ ಲೆತೊಂಬರ ಅನ್ನಗ ಹುಷಾರಿಜ್ಜಿಂಡ ಪೂರ ಫೋನ್ ಮಲ್ಪೆರ್ ಪೋದ್ಲೆತ ಆತುಂಡು ನಾನ್ ಅಂಗನವಾಡಿ ಆಗ್ ಹುಷಾರ್ಲ ಇಜ್ಜಿ ಇನಿ ಬೊಲ್ಪುಗೆ ಆತುಂಡು ಪೋಪುಜಿ ಎಂಕ್ ದೊಂಡೆ ಬೇನೆ ಜ್ವರ ಬಂಜಿ ಬೇನೆ ಪೂರ ಸುರು ಆತುಂಡು ಬೊಲ್ಪ ಬೊಲ್ಪುಗು ಬೊಕ ನಾಯಿಲು ಉಲ್ಲ ಬೊಕ ರೋಡ್ ಸೈಡ್ ಅಲ್ಲೆ ತುಂಬನಗ ಪೋಡಿಗೆ ಆಪುಂಡು ನಾಯಿನೊಂತೆ ಮೈನ್ ಜಾಗ್ರತೆ ಮಂತೊನೊಡು ಆಪುಂಡು ಇಲ್ಲದಕ್ಲು ಕಟ್ಟುಪಾಡು ಈ ಜೋಕ್ಲು ಪೂರ ತುಚ್ಚುಂಡುಂಡತ ಅವ್ವೆ ಒಂಜಿ ಪೋಡಿಗೆ ದೆಪ್ಪರಣೆ ಮಸ್ತ್ ಟೈಮ್ ಪೋಪುಂಡು ಒಂತೆ ಜಾಗ್ರತೆ ಮಲ್ಪೊಡು ಆಪುಂಡು ಎಂಕ್ಲೆನ ಇಪ್ಪುನಗಲ ಅಂಚನೆ ಎಂಕ್ ಕಟ್ಟುಪಾಡು ಒಂತೆ ರೋಡ್ ಸೈಡ್ ಇಪ್ಪುನ ಪೂರ ಜಾಗ್ರತೆ ಮಲ್ಪೊಡು ಆಪುಂಡು ಜೋಕ್ಲು ಪೂರ ತುಚ್ಚುನು ಮಲ್ಲಕ್ಲು ತುಚ್ಚುನು ಅವೊಂಜಿ ಬೊಕ ದಾದ ಪನ್ಪೆರ್ ನಾಯಿ ಪುಚ್ಚೆಲ್ ಬೊಕ ಲಡಾಯಿ ಆಪುನ ಸ್ಥಿತಿಗತಿ ಪೂರ ಜಾಸ್ತಿ ರೋಡ್ ಸೈಡ್ ಇತ್ತಿನಕ್ಲ್ನ ಅಂಚಾದ್ ಪಂಡ ನಾಯಿಲೆನ್ ಪೂರ ಜಾಗ್ರತೆ ಮಲ್ತೊನೊಡು ಆಪುಂಡು. ಯಾನ್ ಶಾಲೆ ಕಡಪುಡ್ದು ಬತ್ತೆ ಗೈಸ್. ಇತ್ತೆ ಮಸ್ತ್ ಮೋಡ ಉಂಡು ಇನಿ ಬರ್ಸ ಬರ್ಪುಂಡು ಅಂದ್ ಕೋಡೆತ್ ಮುರಣಿ ತೆಡಿಲ್ ಬರೊಂದಿತ್ತುಂಡು ಅಂಚ ಇನಿ ಕಾಂಡೆನೆ ಮೋಡ ಆತುಂಡು ವೀಡಿಯೋಸ್ ಲ ಕ್ಲೀನ್ ಬರೊಂದಿಜ್ಜಿ ಅಂಚಾದ್ ಇನಿ ಸೇವ್ ಪೂರಿ ಮಲ್ಪುಗ ಅಂದ್ ಮಗಕ್ ಬಾರಿ ಇಷ್ಟ ಸೇವ್ ಪೂರಿ ಹಸ್ಬೆಂಡ್ ಗ್ ಇನಿ ಪಂದ್ ಪೋತೆರ್ ಬೇಲೆ ಪೋನಗ ಸೇವ್ ಪೂರಿ ಮಲ್ಪುಲ ಅಂದ್ ಅಂಚ ಬಲೆ ಗೈಸ್ ಸೇವ್ ಪೂರಿಗೆ ಇನ ಪೂರ ಬೋಡು ತೂವೊಂದು ಬರ್ಕ ಬಲೆ ಬಲೆ ಮಗಕ್ಲ ಖುಷಿ ಆಪುಂಡು ಅಂಚ ಆಯನ್ ಬೇಗ ಪೋಪುಜಿಂದ್ ಬುಲ್ತೆ ಅಂಚ ಎನ್ನ ಸಮಾಧಾನ ಮಲ್ತ್ ಶಾಲೆ ಕಡಪುರಿಯೆ ಸ ಅಭ್ಯಾಸ ಆವಡ್ ಪಂಡುದು ಅಂಚ ಬ್ಯಾಗ್ ಇತ್ತೆ ಬನ್ನಗ ರೆಡಿ ಆವೊಡು ಪೇರ್ ತಿಂಡಿನೆಲ್ಲ ಮಲ್ತಿಂಡ ಖುಷಿ ಆಪುಂಡು. ಇತ್ತೆ ಸೇವ್ ಪೂರಿ ಮಲ್ಪುಗ ಪಂಡ ಆಯೆ ಬತ್ತಿ ಬೊಕ ಎಂಕ್ ಬುಡ್ಪುಜಿ ಆಯೆ ಇತ್ತೆ ಶಾಲೆ ಪೋತೆ ಅತ್ತ ಅಂಚ ಪೂರ ಬೇಲೆ ರಪ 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 ಆವೊಡು ಅಂಚ ಶಾಲೆ ಕಡಪುಡ್ದು ಬತ್ತುದು ಕುಂಟು ಪೂರ ಅರ್ದೆರೆ ಇತ್ತುಂಡು ಅಂಚ ರಪ ರಪ ಕುಂಟು ಪೂರ ಅರ್ದುದು ಕಜಿಪಾದ್ ಸೇವ್ ಪೂರಿ ಮಲ್ಪುಗ ಅಂದ್ ರೆಡಿ ಮಲ್ಪುಗ ಬಲೆ ಪೋಯಿ. ರಡ್ಡ್ ಬಟಾಟೆ ಮೂರುದೆ ತುಲೆ ಇಂಚ ಕಟ್ ಮಲ್ತಿಯೊಂದೆ ಅಂಚನೆ ಒಂಜಿ ಕಪ್ಪುದತ್ತು ಬಟಾಣಿ ಉಂದೆನ್ ಒಟ್ಟುಗು ಬೆಯ್ಯರ್ ದೀಕ ಲಾಯ್ಕ್ ಕ್ಲೀನ್ ಮಲ್ತೊಂದು ಬತ್ತೆ ಶೋಕು ಬೇಯ್ತ್ ಬೇಯ್ತ್ ಸ್ಮೂತ್ ಆವೊಡು ಉಂದು ಫುಲ್ಲು ಕರವೊಡು ಬಟಾಟೆ ಅಂಚ ಅಡೆ ಮುಟ್ಟಲ ಬೇಯ್ಪೊಡು ಬಟಾಣಿಲ ಬಟಾಟೆಲ ಉಂದು ಸೇವ್ ಪೂರಿ ಎಂಚ ಮಸಾಲೆ ರೆಡಿ ಮಲ್ಪುನಂದು ಎನ್ನ ಮೆಗ್ದಿ ಪಂದ್ ಕೊರ್ತುನ ಅಂಚ ಚೂರು ಮರತಿತ್ತುಂಡು ಕುಡ ಕಾಲ್ ಮಲ್ತೆ ಇನ ಪೂರ ಆವೊಡು ಪಂಡುದು ಅಂಚ ಕುಡ ಕಾಲ್ ಮಲ್ತುನಕ ರಡ್ಡ್ ಮಿಸ್ ಆದಿತ್ತುಂಡು ಬೊಕ ಪಂಡೊಲು ಇಂಚ ಇಂಚ ರೆಡಿ ಮಲ್ಪುಲ ಅಂದ್ ಪಂಡ ಸುಮಾರು ಟೈಮ್ ಆಂಡ್ ಸೇವ್ ಪೂರಿ ಮಲ್ಪಂದೆ ಅಂಚದ ಅಳಿತ ಕಾಲ್ ಮಲ್ತುದು ಕೇಂದ್ ಪೂರ ರೆಡಿ ಮಲ್ತೆ ಒಂಚೂರು ಮಿಸ್ ಆಂಡಲ ಅಂಚ ಇಂಚಿನ ಟೇಸ್ಟ್ ಕಡಿಮೆ ಆಪುಂಡತ್ತ ಐಕ್ಕೋಸ್ಕರ ಕುಡ ಫೋನ್ ಮಲ್ತುದು ಕೇಂದ್ ಕರೆಕ್ಟ್ ಪಂಡೊಲು ಅಂಚಿತ್ತೆ ಲಾಯ್ಕ್ ಕ್ಲೀನ್ ಮಲ್ತ್ ಬೆಯ್ಯರ್ ದೀಕ ಗ್ಯಾಸ್ ಉಂಡ ಮಸ್ತ್ ಪೊರ್ತು ಆಪುಂಡತ್ತ ದಿಕ್ಕೆಲ್ಡ್ ಸೂ ಮಲ್ತ್ ದಿಕ್ಕೆಲ್ಡ್ ದೀದ್ ಬುಡ್ಪೇನ್. ಒಂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದೆ ಇತ್ತೆ ಮಸಾಲೆ ರೆಡಿ ಮಲ್ಪುಗ ಆಜಿ ಕಾಯಿ ಮುಂಚಿ ಆಜಿ ಕಾಯಿ ಮುಂಚಿ ಪಾಡ್ದೆ ಒಂಚೂರು ಫ್ರೈ ಮಲ್ತೊನುಗ ಮೂಜಿ ಶುಂಠಿ ಕಿನ್ನಿ ಕಿನ್ನಿ ಕಟ್ ಮಲ್ತಿಯೊನ್ನ 10 ಬೆಳ್ಳುಳ್ಳಿ ಒಂದು ಚಮಚ ಕೊತ್ತಂಬರಿ ಒಂದು ಚಮಚ ಜೀರಿಗೆ ಶೋಕ್ ಫ್ರೈ ಮಲ್ತೊನುಗ ಒಂತೆ ಒಂಜಿ ಹಿಡಿತತ್ತು ಕೊತ್ತಂಬರಿ ಒಂಜಿ ಹಿಡಿತತ್ತು ಪುದೀನ ಪುದೀನ ಪಾಡ್ದು ಶೋಕು ಬಾಡಾವೊಡು ನೆನೆ. ರಡ್ಡ್ ಟೊಮೆಟೊ ಕಟ್ ಮಲ್ತೀವನಲ್ಲ ಪಾಡ್ಗ. ಸೋಕ್ ಮಲ್ತದು ಫ್ರೈ ಮಲ್ಪುನ. ಸಿಂಪಲ್ ದಾಲ ಬಂಗ ಇಜ್ಜಿ. ಪಾನ್ಪುರಿದ ಗ್ರೇವಿ ಮಲ್ಪ, ಮಸಾಲನ್ಲ ಪನೊಲಿ, ಗ್ರೇವಿನ್ಲ ಪನೊಲಿ. ನಮ್ಮ ರೋಡ್ ಸೈಡ್ ಪೋದು ತಿನ್ಪಿನೈಕ್ ಪಾನಿಪುರಿ ರೆಡಿಮೇಡ್ ಪನತ್ತದ, ಇಂಚ ಮಸಾಲ ರೆಡಿ ಮಲ್ತದು ಮಾಂತೆರ್ನೊಟ್ಟು ಕುಲ್ಲೊಂದು ತಿಂದಿನ ಮಸ್ತ್ ಖುಷಿ ಆಪುಂಡು. ಒಂಜಿ ಕಪ್ಪು ಚಾಲ ಇತ್ತುಂಡ ಕಷ್ಟ ಸುಖ ಪಾತೆರೊಂದು ಚಾ ಪರಲಿ ಬಯ್ಯನಾಗ ರೆಡಿ ಮಲ್ತಿಂದ. ಬಂದ್ ಮಲ್ತೊನ್ಗ ಆಂಡ್ ಅರಪ್ಪಡು ಇಂಚ ತಿಕ್ಕೊಂಡು. ಕ್ಯಾಮರಾಣಿ ಶನಿವಾರ ಸಂತೆದ್ದು ಬತ್ತಾಯಿದ್ದೀನಿ. ಪ್ಯಾಕೆಟ್ ಇಂಚ ಉಂಡು, ರಡ್ಡು ಪ್ಯಾಕೆಟ್ ತಂದೆ. ನಾನು ಒಂಜಿ ರಡ್ಡು ಬಗೆ ಮರತ್ ಬುಡ್ದು ಬೈದೆ. ನನ್ನ ಹಸ್ಬೆಂಡ್ ಕೆಲಸದ ಬನ್ನ ಪತಾರ್ಪೇರು. ನೆಕ್ ಚಾಟ್ ಮಸಾಲೆಲ ಉಡು, ಐದು ಬೊಕ್ಕ ಗರಂ ಮಸಾಲ ಬೊಕ್ಕ ಸೇಮಿಗೆ, ಸೇಮಿಗೆ ಅವಳು ಮೂಜಿ ಬಗೆ ಮರತ್ ಬುಡ್ದು ಬೈದೆ. ಅಂಚ ಬೈಯಡ್ ಬನ್ನಾಗ ಹಸ್ಬೆಂಡ್ ಪತಾರ್ಪೇರು. ನಾನು ಮಸ್ತ್ ಪೊರ್ತು ಜತ ಅಂಚ ಬೇಗ ಬೇಗ ಮಸಾಲ ಮಲ್ತಿದ್ದು ರೆಡಿ ಮಲ್ತಿಂದ. ಪಕ್ಕ ಅಪ್ಪನದ್ದು ಮಸಾಲ ಗ್ರೇವಿ ಪೂರ ರೆಡಿ ಮಲ್ತಿದ್ದೆ. ಬಟಾಣಿಲ್ಲ, ಬಟಾಟೆಲ್ಲ ರೆಡಿ ಮಲ್ತಿದ್ದೆ ಬೇಯ್ಪತ್ತುಲಿ. ಇಂಚ ಅವಡು ಕಿನ್ನಿ ಕಿನ್ನಿ ತಿಂದ ಚೌಂಟುಡು ಇಂಚ ಮಿಕ್ಸ್ ಮಲ್ತೇನೆ ನಾನು. ಕಟ್ ಆಪ್ನತೆ ಶೋಕು ಬೇಯ್ತದು ಚೂರ್ಲಿ ಇಪ್ಪರ ಬಲ್ಲಿ ಬಟಾಟೆ ಎಲ್ಲ ಬಟಾಣಿಲ್ಲ. ಅವು ಪಿದಯ್ಯನ ದಿಕ್ಕೆಲ್ಡು ರಪ್ಪ ಆಪ್ನತೆ ದಿಕ್ಕೆಲ್ಡು ಬೇಯ್ಯರ ದೀನಿ. ಅವು ಪೂರ ಚಪಾತುಜಿ. ನನ ಉಪ್ಪು ಪಾಡು, ಉಪ್ಪು ಪಾಡ್ದುಜಿ ತುಲಿ. ಮತ್ತೆ ಗ್ರೈಂಡ್ ಮಲ್ಪುಗ. ಜಾರಿಗೆ ಬಾಡಿಯೆ ಒಂತೆ ನೀರು ಪಾಡ್ಗ. ಒಂಜಿ ಅರ್ಧ ಲೋಟದ ನೀರು ಪಾಡಿ ಲಾಯ್ಕ್ ನೈಸ್ ಗ್ರೈಂಡ್ ಮಲ್ತೊಂಬರ್ಕ. ಗರಂ ಮಸಾಲ ಬೊಕ್ಕ ಪಾಡ್ರುಂಡು, ಇತ್ತೆ ಪಾಡ್ರೆ ಜೀತೆ. ಗ್ರೈಂಡ್ ಮಲ್ತೊಂತಲಿ ನೈಸ್ ಗ್ರೈಂಡ್ ಆವಡು. ಚೂರ್ಲ ತರಿ ತರಿ ಇಪ್ಪರೆ ಬಲ್ಲಿ. ನಮ್ಮ ಪಾನಿಪುರಿ ಅಂಚನೆ ಸೇಪುರಿದ ಮಸಾಲ ಮಲ್ಪರ ಮಸ್ತ್ ಈಸಿ ಉಂಡು. ಇಲ್ಲಡೆ ಮಲ್ಪೊಲಿ, ರೆಡಿ ಮಲ್ಪೊಲಿ ಗೊತ್ತಿತ್ತುಂಡ. ಯಾಂಕ್ ಮೆಗ್ದಿ ಪಂಡೋಲು, ಯಾನ್ ರಡ್ಡ್ ಮೂರು ಸತಿ ಮಲ್ತೆ, ಅವರ ಮರತ್ಪುಂಡು. ಕುಡ ಕುಡ ಕಾಲ್ ಮಲ್ತ್ ಕೇಂಡೆ. ಅಂಚ ನಮ್ಮ ರೋಡ್ ಸೈಡ್ ಮಸ್ತ್ ದುಡ್ಡು ಕೊರ್ದು ತಿನ್ಪುನೆಗ್ ಇಲ್ಲಡೆ ರೆಡಿ ಮಲ್ತ್ ತಿನ್ನೊಲಿ. ಮಾತೆರ್ನೊಟ್ಟುಗು ಎಂಜಾಯ್ ಮಲ್ತೊಂದು, ಜಾಲಿ ಮಲ್ತೊಂದು ತಿನರೆ ಆಪುಂಡು. ಪಾತೆರೊಂದು, ತೆಲ್ತೊಂದು, ಕಾಮಿಡಿ ಮಲ್ತೊಂದು ಪೂರ. ಅಂಚ ರೋಡ್ ಸೈಡ್ ಅಂಡ ಏತೊಂದು ಗೊತ್ತುಜ್ಜಿ ಎಂಕ್ಲ. ಕಡಿಮೆ ರೋಡ್ ಸೈಡ್ ಪೂರ ಪಾನಿಪುರಿ ಸೇವ್ ಪುರಿ ಪೂರ ತಿನ್ಪುನ ಎಂಕ್ ಏತಂದೆ ಗೊತ್ತುಜ್ಜಿ. ಅಂಚ ಇಲ್ಲಡೆ ಪ್ರಿಪೇರ್ ಮಲ್ತ್ ತಿನ್ಪುನತ, ಅಂಚ ಗೊತ್ತುಜ್ಜಿ ಏತಂದು. ದಾದ ಅನ್ಪುನ ಬಗ ಜ್ಯೂಸ್ ಪರ್ಪುನ. ಅಪ್ಪಡ ಫೋನ್ ಮಲ್ತ ಬಂಡಲ ಅಂಡು ಜ್ಯೂಸ್ ಇಜ್ಜಿ, ಜ್ಯೂಸ್ ಕೊನಲ್ಲ ಎಂದು. ಅದೇ ಬಾಬಾ ಜ್ಯೂಸ್ ಪರ್ರ. ಅಲ್ಲಿ ಶೀತ ಆಪುಂಡು, ಶೀತ ಆಪುಂಡು, ತರೆಬೇನೆ ಆಪುಂಡು, ದೊಂಡೆಬೇನೆ ಆಪುಂಡು. ಬೊಕ್ಕ ಶಾಲೆಗೆ ಚಕ್ಕರ್, ಶಾಲೆ ಚಕ್ಕರ್ ಆಪುಂಡು. ಬೊಕ್ಕ ಬಾಬಾ ಶಾಲೆ ಪೋಪುಜನಾ? ಇತ್ತೆ ಉಪ್ಪು ಪಾಡಗ. ಎಕಡೆ ಬಯ್ಯರಾನ ಉಪ್ಪು ಪಾಡ್ದು ಜಿತ್ತು. ಉಪ್ಪು ಪಾಡೊಂದಿಲ್ಲ. ಒಂದು ಚಮಚ ತುಪ್ಪ ಪಾಡ್ಗ. ಬೊಕ್ಕ ತೂದು ಬೊಕ್ಕ ಪಾಡ್ಗ ಉಪ್ಪು. ಗ್ರೈಂಡ್ ಮಲ್ತಿದ್ದ ಮಸಾಲೆ ಪಾಡ್ಗಿತ್ತೆ. ಸೋಕೋರ ಉಪ್ಪು ಅದು ಮಿಕ್ಸ್ ಅಂತಂದ್ರೆ ಮಸಾಲೆ ಪಾಡಿ ಬೊಕ್ಕ ಒಂತೆ ಅರ್ಧ ಲೋಟ ನೀರು ಪಾಡ್ಗ. ಕ್ಲೀನ್ ಮಂತ್ರ ನೀರು. ಇದಕ್ಕಿತ್ತೆ ಚಾಟ್ ಮಸಾಲ, ಅಂಚನಿತ್ತೆ ಗರಂ ಮಸಾಲ. ಚಾಟ್ ಮಸಾಲಲ ಗರಂ ಮಸಾಲಲ. ಅಂಚ ನಮ್ಮ ಕಾಯಿ ಮುಂಚಿ ಶುಂಠಿ ಪೂರ ಪಾಡ್ದತ್ತ ಏತ್ ಖಾರ ಬೋಡು ಚಕ್ ಮಂತೊಂದು ಪಾಡಾಪುಂಡು. ಓಹೋ ಘಮ ಘಮ ಅನ್ಪುಂಡು. 3 ಸ್ಪೂನ್ ದಾತ್ ಪಾಡ್ಗ ಗರಂ ಮಸಾಲ ತಲೆ ಈ ಸ್ಪೂನ್ ನೋಡು. ಚೂರು ಸ್ಪೈಸಿ ಆದಿತ್ತು ಸೂಪರ್ ಆಪುಂಡು ಯಾವ. ಮತ್ತು ಚಾಟ್ ಮಸಾಲ ಪಾಡ್ಗ. ನಮಕ್ ರೋಡ್ ಸೈಡ್ ಎಂಚ ಟೇಸ್ಟ್ ಇಪ್ಪುಂಡು ಅಂಚ ಸೇಮ್ ಅಂಚನೆ ಟೇಸ್ಟ್ ಆಪುಂಡು. ಎಲ್ಲಾರು ಮಂತಿನಲ. ಒಂದು ಚಮಚ ಪಾಡ್ಗ. ಶೋಕೊರೆ ಮಿಕ್ಸ್ ಮಂತೊನುಗ. ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಒಂಜಿ 10 ನಿಮಿಷ ಕುದ್ಯಾಡು ಆಂಡ್ ರೆಡಿ ಆಂಡ್. ಉಪ್ಪು ಪೂರ ಚೆಕ್ ಮಲ್ತೆ, ಉಪ್ಪು ಪೂರ ಕರೆಕ್ಟ್ ಆಂಡ್. ಉಪ್ಪು ಕೂಡ ಪಾಡ್ಯಾನ್. ನಾನು ಬಂದ್ ಮಲ್ತೊನ್ಗ ಪೂರಿ ರೆಡಿ ಮಲ್ಪುಗ. ಎಣ್ಣೆ ಕಾಯಿರದಿತ್ತೆ ಗೈಸ್, ಇತ್ತೆ ರೆಡಿ ಮಲ್ತಿತ್ತೆ ಮೂಲು ಪ್ಲೇಟ್ ಬಾರ್ದು ಕಾಯಿಂದಕ್ಕ ಎಣ್ಣೆ ಬುಂಡಾಂಡ್. ಅಂಚನೆ ರಡ್ಡ್ ಗಂಡೆ ನೀರುಳ್ಳಿ ಕಟ್ ಮಲ್ತ್ ಕಿನ್ಯ ಮುರ್ದಿತ್ತೆ. ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಮುರ್ದಿತ್ತೆ, ರೆಡಿ ಮಲ್ತಿತ್ತೆ. They ರಡ್ಡ್ ಮೂರ್ದು ರೆಡಿ ಮಲ್ತಿತ್ತೆ. ಸೇವ್ ಪುರಿ ಅಂದಕ್ಕೆ ಸೇಮೆ ಬೋಡೆ ಸೇಮೆಲ್ಲ ಒಂಜಿ ಪತ್ತೈತೇರು ಕಾಯಿ ಬತ್ತುಂಡು ಚಕ್ ಮಲ್ತೆ. ಒಂಜಿನೆ ಲಿಂಚ ಲಿಂಚ ಆಪುಂಡು. ಎಣ್ಣೆ ದಲ್ಪೊಂತೆ ಜಾಗ್ರತೆ ಪಂಡ ಮೇಕ್ ರೆಟ್ಟುನ ಚಾನ್ಸ್ಲು ಉಂಡು. ಎಣ್ಣೆ ಕಾಯಿಂದ ತುರಿತ ಒಂಜಿ ಪೂರಿ ಬುಡ್ದು ರೆಡಿ ಮಲ್ಪುಗ. ಎಣ್ಣೆ ಕಾಯಿಂದ ಒಂಜಿ ಉಬ್ಬುದು ಮಿತ್ತು ಬರ್ತದೆ. ಪೂರ ಚೆನ್ನಾಗಿ ಫ್ರೈ ಮಾಡ್ಕೊಂಡು ಲಾಯ್ಕ್ ಉಬ್ಬುದು ಬರ್ತೀನಿ. ಪೂರಿ ರೆಡಿ ಆಂತಲಿ. ಒಂಜಿ ಕಿನ್ನೆ ಬನೆಲ್ ಫುಲ್ ರೆಡಿ ಮಲ್ತೊಂದುಲ್ಲೆ ಮೂಲು. ನಾಲ್ ಪೂರಿ ಪಾಡ್ದಾಯ್ತು ಮಿತ್ತ್ ಮಸಾಲೆ ಪಾಡ್ದೆ, ಸೇಮೆ ಪಾಡೊಂದುಲ್ಲೆ. ಸೇಮೆ ಪಾಡ್ದಂದಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ. ಅಂಚನೆ ಕಿನ್ನಿ ಕಿನ್ನಿ ಕಟ್ ಮಲ್ತಿಯೊಂದ ನೀರುಳ್ಳಿ ತುಲಿ. ನಿಕ್ಲೆಗ್ಲ ಬಾಯಿಡ್ ನೀರು ಬರ್ಪುಂಡ ಎನ್ನ ವೀಡಿಯೋ ತೂದು ಇನ್ನೇ ಮಲ್ಪುಲೆ.